ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ದಿನ ಪ್ರತಿದಿನ ಕ್ವಾಲಿಟಿಡು ದುರ್ಬಲ ಆತ್ಮ ಪಂಡ ಪ್ರಜೆಕ್ಕುಲು ಐರೆ ಬರ್ಪುನಕಲ್ನ ಸಂಖ್ಯೆ ಅಧಿಕವಾದುಪ್ಪುಂಡು. ಅಕ್ಲೆಗ್ ಒಂಚೇ ಪಾತೆರ ಹಿತ ಆದುಪ್ಪುಂಡು. ರಡ್ಡೆನ ಪಾತೆರ ಮಾತ ಪಾತೆರೊಡ್ಲ ಅಕ್ಲೆಗ್ ನಿಶ್ಚಯ ಪೂಜೆ ఆయన ಹೇಳ್ದವರ ಸಂಪರ್ಕೊಡುಪ್ಪುನ ಅಕ್ಲೆಗ್ ಎಂಚಿನ ಬೋಡು ಅವೇ ಪ್ರಮಾಣಡು ಅಕ್ಲೆನ ಸಂಪರ್ಕೊಡು ದೀವನುಡು. ಸಮಯ ನಾಜೂಕು ಆವೊಂದು ಪೋಯಿಲಕನೆ ಅಕ್ಲೆಗ್ ಸಮಸ್ಯೆ ಪ್ರಮಾಣಲ ರೆಗ್ಯುಲರ್ ಸ್ಟೂಡೆಂಟ್ ಆಪುನವು ಕಠಿಣ ಆಪುಂಡು. ಅಂಡ ಸಂಪರ್ಕೊಡು ಅಧಿಕ ಜನಕುಲು ಬರ್ಪೇರು. ದೇಪಂಡ ಅಂತಿಮ ಸಮಯ ತಾನೆ, ಅಂತಿಮ ಭಾವ ಭಂಗಿ ಎಂಚೊಪ್ಪುಂಡು. ಎಂಚ ಸುರುಕು ಉಮ್ಮಂಗ ಉತ್ಸಾಹ ಉಪ್ಪುಂಡು ಅವು ವಿರಳವಾದ ಒಲ್ಪನೋ ಕೆಲವೆರಡ ತೋಜರೆ ತಿಕ್ಕುಂಡು. ಮಸ್ತ್ ಸಂಖ್ಯೆಡು ಸಂಬಂಧ ಬೊಕ್ಕ ಸಂಪರ್ಕದಕುಲು ಬರ್ಪೇರು. ఆయన ಹೇಳ್ದವರ ಅಟೆನ್ಷನ್ ದಿವಡಾಪುಂಡು. ಅಂಡ ಇಂಚತ್ತು ಸಂಪರ್ಕೊಡು ಬರ್ಪುನ ಆತ್ಮಲೆನು ಪರೀಕ್ಷೆ ಮಲ್ಪಂದೆ ಸಂಪರ್ಕೊಡ್ದುಲ ಅಕ್ಲೆನು ವಂಚನೆ ಮಲ್ಪುನ ಎತ್ತು ಖಾಲಿ ಕೈರ್ದು ಏರ್ಲ ಪೈರ ಬಲ್ಲಿ ನಿಯಮದನುಸಾರ ಭಲೆ ಅಕುಲು ನಡಪುನಗ ನಡಪಂದೆಪ್ಪು ಅಂಡ ಸ್ನೇಹ ದುಪ್ಪೆರೆ ಇಷ್ಟ ಮಲ್ತೆರಡ ಅಂಚಿನ ಆತ್ಮದ ಬಗ್ಗೆಲ ಅಟೆನ್ಷನ್ ಅವಶ್ಯವಾದ ಒಪ್ಪಡು. ಈ ಗ್ರೂಪ್ ಮೂಲಕನೇ ಸ್ಟೇಜಿದಕುಲು ಪನ್ಪುನೇನು ತೇರಿ ನೋಡು. ಅಕ್ಲೆಲ್ಲ ಸಹ ಅವೇ ಪ್ರಮಾಣಡು ನಿಭಾವನೆ ಮಲ್ಪೋಡು. ಸಮಯ ಪ್ರಮಾಣವಾದ ವಾತಾವರಣನು ಶಕ್ತಿಶಾಲಿಯಾದ ಮಲ್ಪುನ ಅವಶ್ಯಕತೆ ಉಂಡು. ದೂರೊಡ್ದೆ ಆತ್ಮಗೂ ಆಕರ್ಷಣೆ ಆಪುನಂಚಿನ ಯೋಜನೆಯನ್ನು ತಯಾರು ಮಲ್ಪಲೆ. ವಾ ರೀತಿಯಾದ ದೀಪದ ಪುರಿ ಉಪ್ಪುಂಡು. ದೀಪ ಏತೆ ದೂರ ಎತ್ತುಂಡಲ ಆ ಪುರಿ ಅತ್ತನ ಚಿಟ್ಟೆನು ತನ್ನ ಕಡೆಕ್ ಸೆಲೆ ಉಂಡು. ಅತ್ತುಂಡ ಪ್ರಜ್ವಲಿತ ಆಪುನ ಸೂತ್ತ ಸಾಕದ ಅನುಭವ ದೂರದೇ ಆಪುಂಡು. ಮುಲ್ಪ ಒಲ್ಪಲ ಕೈತಲು ಸೂ ಪೊತ್ತುಂಡು ಪನ್ಪುನ ತೆರಿದು ಬರ್ಪುಂಡು. ಇಜ್ಜೆ ಒಲ್ಪಾಂಡಲ ಮಸ್ತು ಶೀತಲವಾಯಿನ ವಸ್ತು ಇತ್ತುಂಡ ದೂರೊಡ್ದೆ ಐತ ಶೀತಲತೆದ ಅನುಭವ ಬೊಕ್ಕ ಆಕರ್ಷಣೆ ಆಪುಂಡು. ಇಂದುವೇ ರೀತಿಯಾದ ನಿಖಿಲ್ನ ರೂಪ ಅಂಚನೆ ಸೇವೆದ ರೂಪರೇಖೆನು ತಯಾರು ಮಲ್ಪಲೆ. ದೂರೊಡ್ದೆ ಆಕರ್ಷಿತ ಆಯ್ನ ಆತ್ಮಲು ನಿಖಿಲ್ನ ಕೈತಲು ಬರ್ಪುಲೆ ಕೊಪ್ಪಡು. ಎಂಚ ವಾಯುಮಂಡಲಡು ಒವ್ವೇ ವಸ್ತು ಪರಡನಗ ಇಡೀ ವಾಯುಮಂಡಲಡು ಮಸ್ತು ದೂರ ಮುಟ್ಟಲ ಐತ ಪ್ರಭಾವ ಆವರಿಸದುಪ್ಪುಂಡು. ಇಂದುವೇ ರೀತಿಯಾದ ನಿಖುಲು ಮಾತೆರ್ನ ಸಹಜ ಯೋಗಿಲು ಶ್ರೇಷ್ಠ ಆತ್ಮರು ನಿಖಿಲ್ನ ವಾಯುಮಂಡಲನು ಇಂಚಿನ ಆತ್ಮಿಕ ವಾಯುಮಂಡಲವಾದ ರೂಪಿಸಲಿ. ಇಂದೇರ್ದು ಮಸ್ತ್ ಆತ್ಮನು ನಿಖಿಲ್ನ ಕಡೆಕ್ ಸೆಳೆಯುವರು, ಆಕರ್ಷಿತ ಮಲ್ಪರು. ಅಚ್ಚ ಓಂ